ಹಾಯ್, ಹಲೋ, ನಮಸ್ತೆ, welcome back to Dhanu Birvas YouTube ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ಎಂಚಲಾರ್ ಮಾತೆಲ್ಲ ಸೌಖ್ಯ ಎಂದೇನುವೆ? भैया, किधर जा रहा है भाई, किधर? कन्नूर जा रहे हैं भाई। क्यों क्यों? वो कोट्टियूर टेम्पल है ना। हाँ, उधर जा रहे हैं। टेम्पल जा रहा है? कितना आदमी है? हम लोग नौ बंदा है, नौ। नौ बंदा है। हाँ। ವಿಶೇಷವಾದ ಇನಿ ದಾದ ಪಂಡ ಕೊಟ್ಟಿಯೂರು ಯಾತ್ರೆ, ಕಣ್ಣೂರು ಡಿಪ್ಪುನಂಚಿನ ಕೊಟ್ಟಿಯೂರು ಯಾತ್ರೆ ಮನ್ಪೊಡು ಪನದು ನಮನ ರೂಮ್ ಮೇಟ್ಸ್ ಮಾತ ಒಂಚಿ ಒರ್ಂಬ ಜನ ಸೇರೊಂದು ಕೊಟ್ಟಿಯೂರು ಯಾತ್ರೆ ಮನ್ಪುಗ ಪಡೆದು ಕಣ್ಣೂರಿ ಡಿಪ್ಪಿನಂಚಿನ ಕೊಟ್ಟಿಯೂರು ಯಾತ್ರೆಗೆ ನಮ್ಮ ತಯಾರಾದುಲ್ಲ. ಬರುಂಚಿ ಪೌರಾಣಿಕ ಪುರಾತನ ಕ್ಷೇತ್ರ ಆಯಿನಂಚಿನ ಶಿವದೇವೆರ್ನ ಕ್ಷೇತ್ರಡಿ ಈತು ಏತು ಮತ ಕ್ಷೇತ್ರ ಉಂಡು. ಐಟಿ ಭಾರಿ ಪ್ರಾಮುಖ್ಯತೆಯನ್ನು ಪಡೆಯಿನಂಚಿನ ಕ್ಷೇತ್ರ ಒಂದುಕೆಂಡ ಕಣ್ಣೂರು ಡಿಪ್ಪುನಂಚಿನ ಕೊಟ್ಟಿಯೂರು ಕ್ಷೇತ್ರ ಅಂದ್ ಪ್ರಸಿದ್ಧಿ ಆದ ಉಂಡು. ಕೊಟ್ಟಿರೋದು ಇಲ್ಲ, ನಾನು ಎರಡು ಜನ ಉಲ್ಲ ಅಲ್ಪ ಬ್ಯಾಗ್ ತೀರ ಓದ್ತೀರಿ. ಈ ಕ್ಷೇತ್ರ ದಕ್ಷಿಣ ಕಾಶಿ ಪನ್ಪಿನ ಪುದರಡೇ ಭಾರಿ ಪ್ರಾಮುಖ್ಯತೆಯನ್ನು ಪಡೆಯೊಂದು ಬೈದಂಡು. ಅಂಚನೆ ಮುಲ್ಪ ಈ ಕ್ಷೇತ್ರ ಧಾರ್ಮಿಕ, ಸಾಂಸ್ಕೃತಿಕ ಅತ್ತಂದೆ ಪೌರಾಣಿಕ ಅಂಚನೆ ಪರಿಸರದ ದೃಷ್ಟಿಡ್ಲ ಭಾರಿ ಪ್ರಾಮುಖ್ಯತೆಯನ್ನು ಪಡೆದಂಡು. ಪರಿಸರದ ದೃಷ್ಟಿಡ್ ಪಂಡ ಸುತ್ತಮುತ್ತಲು ಒಂಜಿ ಕಾಡು, ಅಲ್ಪದ ವಾತಾವರಣ ಅಂಚ ಉಂಡು. ಪರಿಸರ ದೃಷ್ಟಿಡ್ಲ ಅದೊಂಜಿ ಭಾರಿ ಪ್ರಾಮುಖ್ಯತೆಯನ್ನು ಪಡೆಯಿನಂಚಿನ ಕೊಟ್ಟಿರುಡಿಪ್ಪುನಂಚಿನ ದೇವಸ್ಥಾನ. ಈ ಕೊಟ್ಟಿಯೂರು ಕ್ಷೇತ್ರ ದಕ್ಷಯಾಗ ಪುರಾಣ ಕಥೆಗೆ ಒಂಜಿ ಸಂಬಂಧ ಪೆರತೆ. ದಕ್ಷಯಾಗದ ಪುರಾಣ ಕಥೆಗೆ ಸಂಬಂಧ ಇಪ್ಪಿನಂಚಿನ ದೇವಸ್ಥಾನ ಅದು ಉಂಡು. ಈ ಕೊಟ್ಟಿಯೂರುಡ್ಲ ರಡ್ಡ್ ಕ್ಷೇತ್ರ ಉಂಡು. ಒಂಜಿ ಇಕ್ಕಾರ ಕೊಟ್ಟಿಯೂರು, ವರ್ಷ ಪೂರ್ತಿ ಅಲ್ಪ ಪೂಜೆ ನಡಪೊಂದಿಪ್ಪುಂಡು. ಬೊಕ್ಕೊಂಜಿ ಅಕ್ಕಾರೆ ಕೊಟ್ಟಿಯೂರು ಪಂಡದು, ಅವು ಅಧಿಕ ಸಮಯ ಮಾತ್ರ, ಒಂಜಿ ತಿಂಗಳು ಮಾತ್ರ ಮುಲ್ಪ ಪೂಜೆ ತಾತ್ಕಾಲಿಕವಾದ ನಡೆಪೊಂದುಂಡು. ನದಿತ್ತ ಭಾಗಡ್ ಕೈತಲಿಪುನಂಚಿನ ಒಂಜಿ ಜಾಗ. ಬೊಕ್ಕೊಂಜಿ ಶಿವದೇವೆರ್ನ ವರ್ಷ ಪೂರ್ತಿ ಪೂಜೆ ನಡೆಪುನಂಚಿನ ದೇವಸ್ಥಾನ. ಅಂಚ ಅಕ್ಕಾರೆ ಕೊಟ್ಟಿಯೂರು ಬೊಕ್ಕ ಇಕ್ಕಾರೆ ಕೊಟ್ಟಿಯೂರು ಪನ್ಪಿನಂಚಿನ ರಡ್ಡ್ ಕ್ಷೇತ್ರ ಈ ಕಣ್ಣೂರುಡು ಒಂಜಿ ಉಂಡು. ಈ ಒಂಜಿ ಕೊಟ್ಟಿಯೂರು ಕ್ಷೇತ್ರ ಪಾರಂಪರೆದ ವಿಷಯಡ್ ಮಾನವ ಬೊಕ್ಕ ಪ್ರಕೃತಿದ ಸಂಬಂಧದ ನಡುವಿನ ಪವಿತ್ರವಾಯಿನ ಸಂಬಂಧ ಅಂದು ಪನೊಲಿ. ಮಾನವೇರು ಬೊಕ್ಕ ಪ್ರಕೃತಿದ ನಡುವಿಡ ನಡು ನಡುಟು ಪವಿತ್ರವಾಯಿನ ಸಂಬಂಧನೇ ಈ ಕೊಟ್ಟಿಯೂರು ಕ್ಷೇತ್ರ ಅಂದು ಪನೊಲಿ. ಪಂಡ ಆ ನದಿ, ಪ್ರಕೃತಿ ಬೊಕ್ಕೊಂಜಿ ನ್ಯಾಚುರಾಲಿಟಿ ಉಪ್ಪುನಂಚಿನ ಒಂಜಿ ದೇವಸ್ಥಾನ ಪಂಡ ಈ ಕೊಟ್ಟಿಯೂರು ಕ್ಷೇತ್ರ. ಕಣ್ಣೂರು ಉಪ್ಪುನಂಚಿನ ಕೊಟ್ಟಿಯೂರು ಕ್ಷೇತ್ರಕ್ಕೆ ನಮ ಪೋಯ, ಅಲ್ಪದ ಪೊರ್ಲುನು ತುಯ್ಯ. ಜನ ಮಸ್ತ್ ಬರೋಂದುಲ್ಲೆರ್ ಆ ಆ ಕ್ಷೇತ್ರಕ್ಕೆ. ಅಂಚನೆ ನಮ ಈ ಒಂಜಿ ವೀಡಿಯೋಡು ನಮ ಪೋಯಿನಂಚಿನ ನಮ ಏತ್ ಈ ಕ್ಷೇತ್ರ ಪೋದು ಖುಷಿ ಪಡೆಯ, ಅಂಚನೆ ನಮ ವಾ ರೀತಿಡ್ ಪೋಯ, ಈ ಒಂಜಿ ಕ್ಷೇತ್ರ ಪೋದು ನಮಕ್ ಏತ್ ಖುಷಿ ಆನಂದ್ ಈ ವೀಡಿಯೋಡ್ ಅಪ್ಲೋಡ್ ಮಲ್ದ ತೂಲೆ. ಅಂಚನೆ ಸಪೋರ್ಟ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಏರ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜರ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ವೀಡಿಯೋ ಶೇರ್ ಮನ್ಪುಲೆ. ಬೆಳಿಗ್ಗೆ ಗಂಟೆ 5. ಮಾತೆರ್ಲ ಲಕ್ಕೀರಿ, ದಾಯೆಗ್ ಪಂಡ ಕೊಟ್ಟಿಯೂರು ಕ್ಷೇತ್ರಗ್ ಪೋಯೆರೆ ನಮಕ್ ಟ್ರೈನ್ ಇತ್ತಿನಿ 6:45ಕ್. ಮಾತೆರ್ಲ ಮೀದ್ ಪಜೆ ಮಡ್ತುದು ಪಿದಾಡ್ದ್ ರೆಡಿ ಆವೊಂದುಲ್ಲೆರ್. ನಮನ ಜವನೆರ್ ಅಂಚನೆ ನಮ ಪೂರ ಪಿದಾಡ್ದ್ ಇತ್ತೆ ಸ್ಟೇಟ್ ಬ್ಯಾಂಕ್ಗ್ ರೈಲ್ವೆ ಸ್ಟೇಷನ್ಗ್ ಪೋವೊಂದುಲ್ಲ ಗಾಡಿಡ್. ರೈಲ್ವೆ ಸ್ಟೇಷನ್ಗ್ ಪೋದು ಅಲ್ಪ ಗಾಡಿ ದೀದ್ ಬೊಕ್ಕ ನಮ ಟ್ರೈನ್ಗ್ ಟ್ರೈನ್ ದ ಟಿಕೆಟ್ ಮಂತುದು ಟ್ರೈನ್ಡ್ ಪೋಪಿನಿಂದ್ ಪ್ಲಾನ್ ಪಾಡ್ದಿನಿ. ಅಂಚಾದಿಪ್ಪುನಗ ನಮ ಇತ್ತೆ ಗಾಡಿಡ್ ಆಕ್ಟಿವಾಡ್ ಪೋವೊಂದುಲ್ಲ. ಎನ್ನೊಟ್ಟಿಗೆ ಎನ್ನ ಪಾರ್ಟ್ನರ್ ಉಲ್ಲೆರ್ ದರ್ಶನ್, ಅಂಚನೆ ಎದುರುಡು ಅಶ್ವಥ್, ಡೀಕು ಬೊಕ್ಕ ಪ್ರಶಾಂತೆರ್ ಪೂರ ಪೋವೊಂದುಲ್ಲೆರ್. ನಮ ರೈಲ್ವೆ ಸ್ಟೇಷನ್ಗ್ ಬತ್ತ. ನನ ದುಂಬುಗು ನೆತ್ತ ವೀಡಿಯೋ ಕಂಟಿನ್ಯೂ ಆಪುಂಡು. ಚಾನಲ್ ವೀಡಿಯೋ ತೂವೊಂದಿಪ್ಪುಲೆ. ಅಂಚನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂತಿಜರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ, ವೀಡಿಯೋ ಐನಾತ್ ಶೇರ್ ಮನ್ಪುಲೆ. ಓಕೆ, ತಿಕ್ಗ ಈ ವಿಡಿಯೋ ಫುಲ್ ತೂಲೆ, ಪೂರ ತೂಲೆ. ನಮ ಏತ್ ಅಲ್ಪ ಕೊಟ್ಟಿಯೂರು ಟೆಂಪಲ್ಗ್ ಪೋದು ಈ ಒಂಜಿ ವೀಡಿಯೋ ನಮ ಮಲ್ದ ಪೂರ ತೂದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ವೀಡಿಯೋ ಐನಾತ್ ಶೇರ್ ಮನ್ಪುಲೆ. ರೈಲ್ವೆ ಸ್ಟೇಷನ್ ಗಾಡಿ ಪೂರ ಉಂತಾದ್ ಬೊಕ ಪೋಪಿನತ. ಎಸ್, ಪ್ರಶಾಂತ್ ಅವ್ಲು ಉಲ್ಲೆರ್ ಮಾರ್ರೆ. Parking ವ್ಯವಸ್ಥೆ ಸ್ಟೇಷನ್ ಪೂರ ಪಾರ್ಕಿಂಗ್ ವ್ಯವಸ್ಥೆ ಮೂಲು. ಪೂರ ಭಯ್ಯ ಹೋಗಿದ್ದಾರೆ. ದಿನೇಶ್ ಉಲ್ಲೇರು, ನಮ್ಮ ಆಲೆ ರೂಪೇಶ್ ಎಲ್ಲ, ಪ್ರಶಾಂತ್ ಎಲ್ಲ ಟಿಕೆಟ್ ಮಲ್ ಬರ್ಬೋಯರು. ನಮ್ಮನೊಟ್ಟಿಗೆ ಅಶ್ವಥ್ ಉಲ್ಲೇರು. ನಮ್ಮ ರೈಲ್ವೆ ಸ್ಟೇಷನ್ ಬತ್ತ ಪಿದಾಡಿ ಆತುಲೆ ಒಳ್ಳೆದಿ. ತೆಲಿಕಿದಿಲ್ಲ, ಬಾರಿ ತೆಲಿಕೆ ವಾರ ಬೇರೆ ತುಲೆ. ಅದೇ ಬಾರಿ ತೆಲಿಕೆ ಬೊಕ್ಕ ಬೊಡೆದಿ ತೋಚ್ಪೋಲಿ ಅತ್ತಿ ವಿಡಿಯೋ ಎಂಕುಲು ಹೋತಿನ. ದರ್ಶನ್ ತುಲೆ, ಡಿ ಬಾಸ್. ಒಂಜಿ ಪಿದಾರ್ನದೆ ಒಲಿ ಮಾರೆ ರೈಲ್ ಇಂಚ ಫಸ್ಟ್ ಟೈಮ್ ಬರ್ಪಿನ ನಮ್ಮ ರೈಲ್ ಒಂಜಿ railway station. ಗಲ್ಫಗ್ flight ಇಡಾನಲ್ಲ ಪೋತುಂಡು ಅಲ್ಲ, railway station first time. Zero Mangaluru Central Chennai Egmore Express is on platform number 4. ಪ್ರಯಾಣಿಕರೇ ದಯವಿಟ್ಟು ಗಮನ ನಾಲ್ಕರಲ್ಲಿ ದಿನ ಫೋಟೋ ಶೂಟ್ ಶುರು ಅಂತಲ್ಲಿ. यात्रीगण कृपया ध्यान दें, गाड़ी संख्या 1 6 1 6 ಅಲ್ಲಿ ಎನ್ನೊಂದು ಎಪ್ಪುಲು, ಎನ್ನೊಂದು ಎಪ್ಪುಲು ಎಂದು ಪ್ರಶಾಂತ್ ಇರುತ್ತಿದ್ರು. प्लेटफॉर्म क्रमांक Photographer. चार पर खड़ी है। For the kind attention of passengers, train number 16 इधर जा रहे हैं. भैया, किधर जा रहा है भाई? किधर? हम लोग, कन्नूर जा रहे हैं भाई. क्यों क्यों? वो कोट्टियूर टेम्पल है ना, हाँ, उधर जा रहे हैं. टेम्पल जा रहा है? कितना आदमी है? हम लोग नौ बंदा है, नौ. नौ बंदा है. हाँ. वो खाना खाया? उधर एक है ना. खाना खाया? वो डीकेश खाना नहीं, वो पैसे दिए, खाना नहीं दिया. डीके कौन? सीएम? वो सीएम नहीं, वो हमारा डीकेश भैया. हाँ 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 हाँ, बहुत स्टाइल है ये. केजीएफ स्टाइल है क्या ये? देखिए इसका ये बाल देखिए. Handsome, handsome. ये बाल देखिए, बहुत अच्छा है. ये bullet bullet. Bullet cut रहे, क्या कटिंग यार है वो. ये देखिए, उसका स्टाइल देखिए. जाने का टाइम है ना, ये केजीएफ का जैसे, यश का जैसे ये दिखता है. लोग किधर जा रहे हैं? ऊपर जा रहे हैं. ये नम्मू हुआ. ನಮ್ಮೊಂದು ಒಂದು ದೀತಿನಿ ನೇರ ಮುಳ್ಳು ದೀತಿರ ಒಂಜಿ ನೀವು ಪರತ್ತಾನದ ಹಾಲಾತಿನ. ನಮ್ಮ ಗೂಡ್ಸ್ ಹೋಗ್ನ. ಹಾ ಭಯ್ಯ, ಏಕ್ ಬಾ ಏಕ್. Railway station first time ಬರ್ಪಿನ ನಮ್ಮ railway station. Red. Station phone ನಮ್ಮ. ಎಸ್. ಯೂಟ್ಯೂಬ್ ಬರ್ಕೊಡ್ಚ ನಮ್ಮ ಹೋಗಿಲ್ಲ. ತುಲೆ, ಕುಡ್ಲದ ರೈಲ್ವೆ ಸ್ಟೇಷನ್ ಇಂಚ ಉಂಟು ತುಲೆ. ಫಸ್ಟ್ ಟೈಮ್ ಬರ್ಪಿನಿ. ಏ, ಅವು ರೈಲ್ ಒಂದೇ ಭಾರತ. ಈ ಬಯ್ಯನಕ್ಲೆ ಮುರಲೆ ತೋರ್ರ ಬಲ್ಲಿ ಮಾರೆ ಕೊಟ್ಟಿ. ಏ, ಸ್ಟೇಷನ್ ಬತ್ತುಂಡು. ಸ್ಟೇಷನ್ ಮುಟ್ಟ ಬತ್ತ ಎಂಕುಲು ಖುಷಿ. ಸ್ಲೀಪರ್? ಅಣ್ಣ, ಎಂಕಲ ಸ್ಲೀಪರ್. ನಮ್ಮ ಕಮ್ಮಿದತ್ತು. ನಮ್ಮ ಕಮ್ಮಿ ಎಸಿ. ಏರಿಯೋ ಕಮ್ಮಿದದ್ ಮೊನ್ನೆ ಅಲ್ಲಿ ಟಿಕೆಟ್ ಗೆಲ್ಪದ 8 ರೂಪಾಯಿಗೆ. ಈರೆಗ ಒಂದು ಒಂದು ಗೂಡ್ಸ್ ಕಲ್ಲಿದ್ದಲ್ಲಿ ನೈಟ್ ಬೋಟಿ. ಅಲ್ಲಿ ಏರು. ಎಸ್. ಆ ಬೇಡ ಪಾಪ ಮಾರ್ರೆ. First time railway station ಮುಟ್ಟ ಬರ್ತೀನಿ ಅಂಕುಲು. ದರ್ಶನ ಫಸ್ಟ್ ಟೈಮಾ ಈ ಬೈದನ? ಎಸ್. ಓಕೆ ಬಾಬು. ರೈಲ್ವೆ ಸ್ಟೇಷನ್ ಬತ್ತ ಎಂಗ್ಲಿಗ್ ಖುಷಿ ಅಂತ ಅನ್ನ ಎತ್ತಿ ಬೊಕ್ಕ ತಿಕ್ಕು ಎಂಗ್ಲಿಗ್ ಅಪ್ಪ ಎಂಗ್ಲಿ ಪನ್ಪ. ಬಿರಿಯಾನಿ ಬೇಡ. ಬಿರಿಯಾನಿ, ಬಿರಿಯಾನಿ, ಬಿರಿಯಾನಿ. ದಾದ ಮಾಡಿ. ಹಾಯ್ ಗೈಸ್, ದೂರ ಬಂದಿಲ್ಲ. ಕೊಟ್ಟಿಯೂರು. ಹೋಗಿದ್ದಲ್ಲ. ಇರಿ ಬೋಡ. ವೀರ ವಾರಸೋಕ್ ಬರ್ಬೀರು, ಪೊರ್ಲು ಬರ್ಬೀರು ಮಾರ್ರೆ. ಗಡ್ಡವರ ದೇತದೆ ತೆಲಿಕೆ ಬರ್ಲಿ, ಬಾಲಡೆ ಬರ್ಲ ಅದು. ಅಂಚೆ ಒಂಜಿ ತೊಟ್ಟೆ ಬೈಕ್ ಏರ್ನ ತೊಟ್ಟೆ. ರೈಲ್ ಎಮರ್ಜೆನ್ಸಿ ಚೈನ್ ಇದು ವೈಪುನ. Full ಅವು ಫುಲ್ ಪಂಡ ಫುಲ್ ಪಂಡ ಫುಲ್ ಪಂಡ ಅಂಚ ಅವು ಎಮರ್ಜೆನ್ಸಿ ಡೋರಾ ಮೆತ್ತರು ಮೆತ್ತರು ಇಪ್ಪಿನದುಲೆ ಅವು. ಒಯ್ಪೊಚ್ಚಿ ಪೋನಾಗ ಒಯ್ತಂಡ ಉಂತು ನಡೆಗೆ. ರೈಲ್ ಬಿದಾಂಡ್. ಕೈಪಿದೆ. ರೈಲ್ ಬಿದಾಂಡದ ಖುಷಿ ಅಲ್ಲ? ಖುಷಿ. ಚೂರು ಸೌಂಡ್ ಒಂಚೂರು ಬರ್ಪುಂಡು. ಅಬ್ಬೋ ಕೊಟ್ಟಿರುಗು ರೈಲ್ ಏಗಲಾಕದು ಬೈದ ಎಂಗುಲು. ದೂರ ಹೋಗ್ನ ಕೊಟ್ಟಿಯರು. ಚಪ್ಪಲಿ. ಈ ಚಪ್ಪಲ್ ಬಾರಿ ಬರಲು ಎಡ್ಡೆ ಒಪ್ಪಾರಣ್ಣ. ಯಾರು ಪಿರಾಡ್ ಉಳ್ಳೇರು ಮಾರ, ಪಿರಾಡ್ ಉಳ್ಳೇರು ಅಂದ್ ಮಾರ ಜೋಕಾರ. ಶುರುವ ಇದು ಶುರುವ ಫಸ್ಟ್ ಇದು. ಇದು ಶುರುವ ಐದು ಸರ್ ಬೇರೆ ಶುರುವ ಯಾನಲ್ಲ ಫಸ್ಟ್ ಸಲಿ ಶುರು ಅಂಚನೆ ಬಕ್ಕ ಶುರು ಮೆಲಾನೆ ಬಕ್ಕ ಸ್ಪೀಡ್ ಪೋಪುನಿ ಅಂದ್ ಮಾರ ವೀರವಾಡ ಮೆಲಾನ ಯಾರು ಅರೆ ಬೋಡಿಗೆ ಯಾವ್ದುಂಡು ಇತ್ತ ಬೋಡಿಗೆ ಯಾವ್ದುಂಡು ಅರ್ ಬೋದು ಬತ್ತಿರ್ರು ಮೂಡು ರಡ್ಡ್ ಅಲ್ಪ ಕೊಲ್ದು ಎಂಗಲ್ಲ ಜವಣಿಯರು ಸಪ್ರೇಟ್ ಸಪ್ರೇಟ್ ಅವು ಏರು ಡೈರೆಕ್ಟರಾ ಹೋಟೆಲ್ ಬೇಲ್. ಏ ಎಲ್ಲಿಗೆ ಮಾರ ನೀನು? ನಿಂಗೆ ಮದುವೆ ಆಗಿದೆ, ಯಾರು ಬೇಡ ಮಾರ. ಏ ಬಾ ಮಾರ, ಏ ಒಳಗೆ ಬಾ, ಏ ಏ ಒಳಗೆ ಬಾರ, ಏ ಬಾ ಮಾರ ಇಲ್ಲಿ. ಪಟ್ಟು ಚೇಂಜ್ ಅಂತೀರು ಉಲೇ ಬಲಿ. ಇದೆ ಸ್ವೀಟ್ ಬೋನಾಗ ಇದು ಮರಳು ಕಟ್ಟುಜಿ ಬಲಿ ಇಡಿ. ಈತ್ಯಾ ಅದು ಎಲ್ಪರ್ ಪೈದ. ನಾ ತೂಪುಂದ ಅದೀರಿ. ಐತೆ ಗೊತ್ತಾಗ್ತದೆ ಏನು ಶುರು ಬರ್ತೀನಿ ನಾನು ನಮ್ಮನೆ ಕಣ್ಣು ಬೈ ಏನು ಶುರು ಬರ್ತೀನಿ. ನೀರು ಐನ್ ಸತ್ ಬೈದಾರ. ನಾನು ಐದು ಸಲ ಬರಲ್ಲ, ಯಾರು ನಿಲ್ಕೊಂಡಿಲ್ಲ ಅರೆ ದೂರ ಗೊತ್ತಾಗ್ಲ ಏತ್ ಸಲ ಬೈತೇನೆ. ಒಂಜಿ ಸಲ ಪೊಣ್ಣನಟ್ಟು ಬೈದಿನಿಗೆ. ಅಲ್ಲಿ ಡಿಸ್ಕಷನ್. ಅರೆ ಸೈಲೆಂಟ್ ಬೇರೆ ಬಾರಿ ಪೊರ್ಲು ಯಾವ ಕಟ್ಟು ತುಲೆ side the cutting bullet cut ಅದೇ ಬಾರಿ ಶೋಕ್ ತೋಪಿದೆ ತುಲೆಗೆ ಅದೇ ಅವು ಕಟ್ಟದ style K G ಅಲ್ಲ ಅದೇ ಒಂದು ಬಾಲ ಗೊತ್ತೇ ಆಪುಜಿ. ಅಣ್ಣ ಪಿದ ಹಿಡ್ಕೊಂಡು ಸ್ಪೀಡ್ ಹೋಯ್ಲ. ಎಂತ ತುರ್ರ ಅಂದ್ ಪೋಯ್ಲ ಕಾಪಣಿಗೆ ಅದೇ. ಅಲ್ಲ ಯಾರು ಗೋಲಿ ಬರ್ತುಂದಿ ಕೈ. ಅದೇ ಎಂತ ಮಾರ. ಟೆಕ್ನಾಲಜಿಯ ಇವು ಒಂದು ಟೆಕ್ನಾಲಜಿ ಒಂದು ಊರ್ಚಿನ ಓಡಿ ಹೋಗುಂಡಿ. ಒಂದು ಒರ್ಚಿನ ವರ್ಣಕ್ ತಿರ್ತು. ಕಿರ್ತಿಪುರ್ನ ಡೈರೆಕ್ಟ್ ಕಿರ್ತಿ ಊರ್ಜಿ. ತಿರ್ತು ಊರ್ನಿ. ಅವು ಪಟ್ಟೆಡು ವಾಸನ ರುಚಿ. ಪಟ್ಟೆಡ್ ವಾಸನ ನೀರ್ ಬಾಡಿ ಇರ್ಬೇಕ ಪಿರ ನೀರುಂಡ ಕೂಡ. ಅಂದ್ ಸತ್ಯ. ಸತ್ಯ ಅದಕ್ಕೆ ಉರ್ಚಿನ ಮೈಪುಣ್ ಉರ್ಚಿನ ಮೈಪುಣ್ ಅತ್ತಿ. ನಿಂಗೆ ಬಾಕಿ ಎದೀತಾರ ಮಾರ. ಓಡೆ ತಿರ್ತು ಹೋಗಿನಿ ಇಂಚ ಬಲೆ. ಬಸ್ ಹತ್ತಿ ನೀರು ಆ ನೂಕುಲು ಬಾಡ. ಈಗೆಲ್ಲ ನಿಲ್ಲಬಾರ್ದು ಮಾರೇ. ಅಂದಿ. ಒಳಗೆ ಹೋಗಿ ಮಾರ್ರೆ, ಸೀರಿಯಲ್ ಕೂತ್ಕೊಳ್ಳಿ. ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಶುರುವಾಗ್ತೀನಿ. ಅಣ್ಣ ಅರೆ ಮದ್ಮೆ ಆತನು. ಎಂಕ್ ಆರ್ ದಾದಾ ಒಂಜಿ ಮಸ್ತ್ ನೆಟ್ ಉಡ್ಲಿ ಲಾಗಿಯರ ಬಂದು ಬೋಡಿ ಅಣ್ಣ ಓ ಅಣ್ಣ ಗುಲಾಬಲಿ. ಪುಷ್ಪಾಡಿತ್ತಿನ ತವೇನ ಪುಷ್ಪಾಡಿ ಪುಷ್ಪಾಡಿತ್ತಿನ ಮರದ ನೀರು ಬಾರ್ದಿನಲ್ಲಿ ರಕ್ತ ಚಂದನ ಅವೇನೆ ಓ ಅಂದಿ ಅವು ಪುಷ್ಪದ ಶೂಟಿಂಗ್ ಮೂಲ ಆತಿನ ಅಲ್ಲಿ ನಿಗ್ಲೆ ಗೊತ್ತಿತ್ತಿನ ಅಲ್ಲಿ ರೈಲು ಅಂತಲ್ಲಿ ರೈಲು ಪಟ್ಟಿ ಪೂರ ಇಂಚೆಪ್ಪುನು ತಲಪಾಡಿ ತಲಪಾಡಿ ತಲಪಾಡಿ. ತಲಪಾಡಿ ಅತ್ತ ಬಗ್ಗೋಡಿ ನೇತ್ರಾವತಿ. ತಲಪಾಡಿದ ಎನ್ನು ಮಾರ್ರೆ. ಓ ಪ್ರಿಯೇ, ತಲಪಾಡಿ. ಸುಧಾನ ಸುಧಾನ ಇಂದಾಜಿ ಬಂದಾತಿನ ಪಾಪ ಮಾರ, ಬತ್ತೇರು ಮಾರ, ಇದೆ ಬ್ಲಾಕ್ ಆತಿನ. ಅದು ಬತ್ತೇರು. ಒಳಗೆ ಲಾಕ್ ಆಗಿದೆ, ಹೊರಗಿಂದ ಆಗಿದೆ. ಓ ಕಡಲ್ದುಲಿ ಇಂದಾದ ಪನಂಬೂರ್ ಬೀಚ್. ಸೈಡ್ ಒಂಜಿ ಸೈಡ್. ಒನ್ ಸೈಡ್ ಪಣಂಬೂರ್ದ ಅದೇ ಬೋಟ್ ಉಂಡಲೆ. ಓನ್ ಮಸಾಲ ಹತ್ತವು. ಹ್ಮ್ ಹ್ಮ್ ಯಾವ ಒಂಜಿ ರಾಡ್ ಆತು ನಮಗ ಅವು ನಡುಡು ದೀತೀನಿ ಮಾತ್ರ ನಾನು. ನನ್ನ ಎಡಿಟ್. ಏಟೆಂದು ಬಾರಿ ಮೆಲ್ಲ ಬಂದುಂಟು ನೀರು ತುಲಿ ಅದೇ. ಓ ಅಂಚ ಇಲ್ಲೇ ಗಟ್ಟ ಗೊತ್ತುಂಟು. ಅನ್ನ ಕೊರ್ಲೆ ವರ್ಮ ಅಂಟೆ ಗೆತ್ತು ಅಲ್ಲ. ಸ್ಪೀಡ್ ಅವನ್ ಬರ್ತದೆ ತುಲಿ, ಬಾರಿ ಸ್ಲೋ ಇತ್ತು. ಇದು ಸ್ಪೀಡ್, ಸ್ಪೀಡ್ పోతుండి. ಸೀಟ್ ಚೇಂಜ್ ಮನ್ಪುಕನಮ್ಮ. ಒಂದು ಗುಂಡೆ ಆತನ ಮರ ಮಲ್ಪ. ಅವು ರೋಡ್ ಸರಿ ಇತ್ತಿಲ್ಲಕ್ಕೆ, ರೋಡ್ ಅಲ್ಪ ಅಲ್ಪ ಗುಂಡೆ ಇತ್ತು ನಾಪಜಿ. ಪೋಡಿ ಜೀಗುಜ್ಜೆ ಪೋಡಿ ಗೋಲಿ ಬಜೆ ಆಯ್ತು. ಈ ಬಡಾಪನೆ ಓಲ್ ಬತ್ತೆ ಎತ್ತೇನಮ್ಮ. ಎಂಕುಲು. ಒಂಜಿ ಒಂಜಿ ನಿಮಿಷ ಇಂಜಿ ಇಡೆ ಒಂದು. ಓಲಿತ್ಯಾ? ಇಟ್ಲ ಬತ್ತನೆ. ಇಟ್ಲ ಪುತ್ತೂರ್ ಓ ತಿರುಚಿ ತಲ್ಚೇರಿ. ಖುಷ್ ಖುಷ್. ರೈಲ್ ಟೆನ್ಷನ್ ಬರ್ತದಿರಿ. ರೈಲ್ ಖುಷ್. ಪೋನಗರನ. ಫೋನಾಗ ತೋಡು ಇಂಚ ಮರ್ಪೊಡು ಫೋನ್ ಏನಿಗೆ ಲಾರಿಗೆ ಒಂತೆ ಬಂದಿಡು ಚುರುಂದಾಂಡು ಲಾರಿ. ಗುಡು ಗುಡು ಆದನ ಅದೇ. ಜಾಸ್ತಿ. ಇಲ್ಲಿ ರೈಲ್ ಬರೋದುಂಟು, ಮೆಲವಣೆ ಬರೋದುಂಟು. ಒಂದು ಶಾಪಿಗೆ ಬರ್ಪುನತೆ ಬತ್ತಿನ ಮಾತ್ರ ಅಲ್ಲ ಎತ್ತನು. ಅಲ್ಲೇ ಬರ್ಪುಂಡು, ಏತು ಉದ್ದ. ಎಸ್, ನಮ್ಮ ಟೀಮ್ ಪೋನುಂಡು. ನಮ್ಮ ತಿರುಚಲ್ಲಿ ಒಲ್ಲೊಂದು ಗೊತ್ತಿಜ್ಜಿ ಎಂಕ್ಲಂದು, ಒಲ್ಲೊಂದು ಗೊತ್ತಿಜ್ಜಿ ಮಾರೆ. ಪೋಂದುಲ್ಲೆರ್ ಲೆತ್ತೊಂದು ಪೋಂದುಲ್ಲೆರ್ ರಿಕ್ಷಾ ಪಾರ್ನ ಒರ್ಮ ಜನ ಉಲ್ಲ. ನಡಿಗಾಡ್ತಾರೆ ರಿಕ್ಷಾ ಪೋಂದುಲ್ಲ ಎಂಕ್ಲು ಬಡ ಒಂದುಂಡು. ಬರಾಟ ಮೋನೆ. ಅಂದಂತೆ. ಮಾಮ ಅಂಚ ಐತೆ ರಿಕ್ಷಾ ಎಂಕ್ಲು ರೈಲ್ ಜಾತದ ರಿಕ್ಷಾ ಪೋಂದುಲ್ಲ. ನನ್ನ ಹತ್ರ ಏತು ಪಾಯರನ್ನು ಗೊತ್ತಿಜ್ಜಿ. ಏತ್ ಸಾಧ್ಯ ಉಂಟು ನನ್ನ ಏನ್ ಮಾಡೋದು ಮೀಟರ್. ಆಯ್ತಾ? ಒಂಜಿ ಕಿಲೋಮೀಟರ್ ಉಂಟು ಈಗ ಪಾಯರ ನಮಕ್. 10 ರೂಪಾಯಿ ಈಗ ಜಾಸ್ತಿ ಹತ್ತು ರೂಪಾಯಿ. ಓ, ಏ, ಇದಕ್ಕೆ 10 ರೂಪಾಯಿ ಒರಿಯ ಒಂಜಿ ಜನಕ್ಕೆ. 10 ರೂಪಾಯಿ. ಒರಿಯ 10 ರೂಪಾಯಿ ರಿಕ್ಷಾ. ಐದು ಜನಕ್ಕೆ 10 ರೂಪಾಯಿ. ಹಾ, 10 ರೂಪಾಯಿ ಬಸ್ ಸ್ಟ್ಯಾಂಡ್ ಪೋಂದುಲ್ಲೆ. ಖುಷಿ ಆಪು, ಖುಷಿ ಆಪುಂಡು. ರೈಲ್ ಬಂದು ಖುಷಿ ಆಂಡ್. ಕಲ್ಚರಿ ಬತ್ತ ಖುಷಿ ಆಂಡ್. ಖುಷಿ ಆಂಡ್. ಕೊಟ್ಟೆರು ಪೋಪ ಖುಷಿ ಆವು. ಬನ್ನಗ ಒರ್ಮ ಜನ ಉಲ್ಲ. ರೂಪಾಯಿ ಸಿಗ್ತದೆ ಮಾರ್ರೆ. ಬಂಜಿಗೆ ದಾಲ್ ಕೊಡಿ, ಬಂಜಿಗೆ ಒಂಜಿ ಪೂರಿ ಹಿಡ್ಕೊನದೆ. ಅಪ್ಪ ಖುಷಿ ಆಪುಂಡು. ಬೇಜಾರಪ್ಪ. ചേട്ടാ, എത്ര കിലോമീറ്റർ ഉണ്ടാവും? ಕೊಟ್ಟೆಯೂರ್ ಕೊಟ್ಟೆಯೂರ್. കർണാടക മംഗളപുരം. ಮಂಗಳೂರು ಮಂಗಳೂರು. ಮ್ಯಾಂಗ್ಳೂರು ಬಂಟೋಲಾರ್ದ ಬೈದ ಮುಗಲು ಕುಡ್ಲಾರ್ದ ಬೈದಿರಿ ವಿಟ್ಲದಾರ ಮೇರಿ ಬೇರೆ ಓಮನ್ ಗಿರ್ದಾರು ಆರು ಕಟೀಲ್ದಾರು ವಾಪಂಚೂರ್ದ ಬಿಳಿ ಓಮನ್ ಗಿರ್ದ ಬಿಳಿ ಪರಾಬಿನಿ ಬರಾಬಿಲಿ ಹಿಂಗ ರಿಕ್ಷಾ ನನಗೆ ರಿಕ್ಷಾ ದುಮ್ಮುಡು ಬೋಡ ಅವ ನಮ್ಮ ದುಮ್ಮುಡು ಬೋಂದುಲ್ಲೆ ದುಮ್ಮುಡು ಪೋಂದುಲ್ಲೆ ನಕುಲು ಎಂದಾದಲ್ಲ ನಾನು ಪಾಪ ಪಾಡೊಂದು ಲೆತ್ತ ಪೋಯೇರು ನಮ್ಮನೆ ಆರು ಜನ ಚೌಟ ಅವನಿಗೆ ಎಂಗ್ಲಿ ಮೋಣದಾರ ಹತ್ತಾರ ಆತ ತಗಡ ಬೆಚ್ಚದಾರ ಹತ್ತಾರ ಪಾಪ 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 ಜನ ಪಾಪ ನಾವೊಂಜಿ ಇಡೀ ಫಸ್ಟ್ ಟೈಮ್ ಬರ್ಪಿನಿ ಬಾರಿ ಮುಟ್ಟಾಡು ಬತ್ತನ್ ಮಾರ ಮುಲ್ಲ ಪೂರ ಡೀಸೆಲ್ the rickshaw diesel rickshaw ತಂದು ಡೀಸೆಲ್ ಒಂದು ಮಲ್ಲ ರಿಕ್ಷಾಲ ಅದೇ ಕಾರ್ದಲ್ಲ ಕೊಂಡು ರಿಕ್ಷಾಲಿ ಕಾರ್ ಅಂತ చెప్పు ಕಾರ್ ಎಂಟು చెప్పು ಕಾರು ನೆಡ್ದು ಮಲ್ಲ ಇಪ್ಪು ಮೈನೇರ್ ಮಲ್ದೇರು ಪಾಪ ಅರೆ ಕಿರಿಕಿರಿ ಅವ ಮಾತ್ರ ಬಸ್ ಸುಮಾರು ಉಂಟು ಕಣ್ಣೂರು ದಕುಲು ವಿಡಿಯೋ ತುಂಡ ಸಬ್ಸ್ಕ್ರೈಬ್ ಅನ್ಪುಲೆ ಫಾಲೋ ಅನ್ಪುಲೆ ಶೇರ್ ಅನ್ಪುಲೆ ಡಿಲೀಟ್ ಮಂತ್ ಬೆಲ್ ಒತ್ತಲೆ ಕೈ ಅಂತ ಕೇ ನೋಡು ಸೌಂಡ್ ಕೇ ನೋಡು ಬೆಲ್ ಒತ್ತದ ನಾನು ಎಟ್ಟಿಲ್ಲ ರೀ ಜಸ್ಟ್ ನೀವು ರೊಕ್ಕ ಬಸ್ ಕೂಡ ಸೇಮ್ ಒಂದೇ ಕಲರ್ ಪಾಪ ಪಾಪ ಊಲು ಆರು ಪಿರ ಬರ್ಪೇರ್ ನಾವ್ ಮಾತ್ರ ಸಿಟಿ ಬಸ್ ಲೈಫ್ ಇರುತ್ತೆ ಅಂದು ಮಾರ್ರೆ. ಬಸ್ ಬ್ಲೂ ಬುಕ್ಕ ಇದು ಪಿಂಕ್ ಕಲರ್ ಬಸ್ ಸ್ಟ್ಯಾಂಡಿಗೆ ಎತ್ತೊಂದು ಬತ್ತ ಕೋಶ್ ಸ್ಟ್ಯಾಂಡ್ ಚಾಯ್ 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 ಬರೋಡು ಚಾಯ್ ಅಕ್ಕಗೆ ಮರುವಾಯಿ ದಿಕ್ಕಂಡು ಖುಷಿ ಅಂಡ್ ಹೆಂಗ್ ದಿಕ್ಕಿಜ್ಜಿ ಬೇಜಾರಾಂಡ್ ಈಚಕ್ಕೆ ಅಡಿಗುಣ ಜಾಸ್ತಿ ಇದ್ದಾನೆ ಮುಗಲೆಲ್ಲ ಕೊರಿಯರ ಉಂಡದ ಚಿಲ್ಲರೆ ಕೊರ್ಲಿ ದಿನೇಶ್ ಐವ ಕೊರಿಯರ್ ಇದು ನಂದೇ ಇದೆ ನೀ ಇಜನ ಎಂಜಿನಿ ಅವ ಪುಣ್ಯಾಡ ಇತ್ತೆ ಒಂಜಿ ಬಸ್ ಸ್ಟ್ಯಾಂಡ್ ಬತ್ತ ಒರ್ಮ ಗಂಟೆ ಕರಿಂಡಿ ಇತ್ತೆ ಚಾ ಬರ್ಕಂದ್ ಬಂದಿರ ಎಂಗ್ಲಿಗೆ ಬಸ್ ಸ್ಟ್ಯಾಂಡ್ ಉಲ್ಲ ಪ್ಲೇಸ್ ಒಂದು ತನಿಚ್ಚರಂ ತನಿಚಾರತ್ತೆ ಕೊಚ್ಚಿ ಕಣ್ಣೂರ್ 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 ಎಂದ ಸ್ಪೆಷಲ್ ಆಯ್ತು ಸ್ಪೆಷಲ್ ಹೋಟೆಲ್ ಹೋಟೆಲ್ ಬರ್ತದೆ ರೆಸ್ಟೋರೆಂಟ್ ಅಲ್ಲಿ ವಡೆ ಬರೋ ತೋಜೊಂದುಂಡು ಅಲ್ಲಿ ವಡೆ ಬರೀ ದಾದ ತಿರ್ತಿರ್ತದೆ ಕಬಾಬ್ ಸ್ಪೆಷಲ್ ದೊರೆ ಪರೋಟ ಅಂತ ಪರೋಟ ಎಲ್ಲ ಬಾಜಿ ಬೊಕ್ಕ ಕಟ್ಲೆಟ್ ಚೆನ್ನ ಅದೇ ಬೇರೆ ಬಡದಲ್ಲ ಸೂಪರ್ ಬಡದಲ್ಲ ಬಾಜಿ ಬಾಜಿ ಕಡ್ಲೆದ ಬಸ್ಸಿಗಾಗಿ ಪರದಾಟ ಮಾಡಿ ಇಬ್ಬರು ನಪ್ಪೆಲೊಂದುಲ್ಲ ಎರಡು ಜನ ಬರ್ತೇವೆ ಬಸ್ ಬರ್ತೀನಿ ಅಲ್ಲೇ ಹೋಗಿ ಅಲ್ಲ கொலுசு பின்னி பின்னி வழக கொஞ்சி கொஞ்சி கதகளி இது வந்து பூங்காற்றே குளிர் கம்மலிட்டு கவையில் வந்து தொட்டு கோடி கோடி களியாட ರಶ್ ಟ್ರೈನ್ ಬನ್ನ ಖುಷಿ ಬಸ್ ಪೋನಾಗ ಬೇಜಾರ ಫುಲ್ ರಶ್ ಕೊಟ್ಟಿರು ಮತ್ತೆ ಟ್ರೈನ್ ಖುಷಿ ಖಾಲಿ ತಿರುಗುಲೋದು ಬತ್ತ ಬಸ್ ರಶ್ ಬಂದ ಏತ್ ಗಂಟೆ ಕುಲ್ಲಿ ನಮ್ಮ ಒಂದಿನಿ ಪತ್ತು ಪತ್ತು ಒಂಜರ ಗಂಟೆ ಸಾದಿ ಬಸ್ ಇಟ್ಟು ಅನಲ ಎತ್ತು ತೋಜಿ ನನಲ ಎತ್ತು ಅರ್ಧ ಗಂಟೆ ಸಾದಿ ಉಂಟಿಗೆ ಒಂಜಿ ಲೆಕ್ಕ ಆತನು ನೀರಿಚ್ಚಿ ವರ್ಷ ಈ ಮರಿಯಲ್ಲ ಈ ಮರಿಯಲಾಡು ವರ್ಷ ಇಚ್ಚಿ ದುಂಬು ಸೆಕೆ ಪೂರ ಪರ ಎತ್ತು ಎತ್ತುಗಾದಾತನಿಗೆ ರೈಟ್ ನಮ್ಮ ಎತ್ಯ ಕೊಟ್ಟಿರುಗು ಉಲೇ ನಾನು ಎರಡು ಜನ ಉಲೇ ಅಲ್ಪ ಬ್ಯಾಗ್ ತೀರ ಓದ್ತೀರಿ ಉಲೇ ಬಾರಿ ಪೋರ್ಲು ಪಟಾಕಿ ಯಾರು ತೂಗುದಿಲ್ಲ ಪಟಾಕಿ ತೋರ್ತಾರೆ ಬಗ್ಗೆ ಇದ್ದೀನಿ ಎಸ್ ನನ್ನ ಜನ ಪೋಲೇರು ಪೋಂಗಣಕ್ಕೆ ಬರ್ತೀರಾ ಬರ್ತೀರ ಒಂಜಿ ಬರ್ತೀನಿ ನಾನಂಜಿ ನನ್ನ ಅವು ಕೊಟ್ಟು ಬರುತ್ತೀರಿ അല്ല ಬಂದೆ തമ്പി ദർശന. കൂടെ കുടുകുടാന്ന് വെള്ളമെടുക്കുന്നത് ജലദോഷമുള്ളവർക്കൊക്കെ ഈ തൈര് വളരെ നല്ലതാണ്. ഏകദേശം 22 പോപറ ಇದೆ ದೂರ ಹೋಗ್ಲಿ ಮಲ್ಲಿ. എല്ലാ സ്ഥലങ്ങളിലും ഈ തൈലം ഞങ്ങൾ വിറ്റിരിക്കുന്നു. ಎದುರು ಬಂದೆ ಎದುರು അനവധി ആൾക്കാർ ഇത് വന്ന് ചോദിച്ചു. എങ്കിലും ഈരുത്തോ ജോഡി. അതിന്റെ കാരണം അത് വളരെ അതിന്റെ ഔഷധമാണ് ശരീരത്തിൽ കുറച്ചത്. നമുക്ക് വളരെ ഗുണപ്രദമാണ്. ಟೆಂಪಲ್ ನಮ್ಮ ಎತ್ತಿ ಅದು ಇದು ನಮ್ಮ ದಿನೇಶರು ದಿನೇಶರು ಎಕಡೆ ಇತ್ತೆ ಒಂಜಿ ಮುಳ್ಳು ಪೂರ ತುತ್ತುದು ಬಾರಿ ಬೊರ್ಲ ಅದು ಏರೆನ್ ತೀಯರೆ. ಕಾತರದ್ದು. ಕಾತರಡು ಕಾತೊಂದುಲ್ಲೆರ್ ಒಟ್ಟಿಯೂರುಗು. ಐನೊಟ್ಟಿಗೆ ರೂಪೇ. ಪ್ರಥಮ ಶಕ್ತಿ ಬರ್ಪುಣಿ. ರೂಪೇ ಸೇರೆ ನಾಲ್ ಕೂಲಿ ಬಿಡೊಂದುಲ್ಲೆ. ಹೆಸರುಲ್ಲೆರ್ ನಮ್ಮೊಟ್ಟಿಗೆ. ಕುಡ ನಮ್ಮ ಗಿರಿ ಸೇರಿ ಎದುರು. ಪೋಯಿ ಬೊಕ್ಕ ವಿಡಿಯೋ ಮನ್ಪುಗ ನಮ್ಮ. ಕೇಡ ಸರಿ ಮತ್ತೆ ಯಾರು ಮಲ್ತೊಂದು ವಿಡಿಯೋ ಮನ್ಪುರ ಕೋಲ ತಿರ್ತು ಆಡಿರ್ದು. ಲೈನ್ ಪೋವ ಮಾರೆ ಎಂಕಲ್ನ ಫುಲ್ ಲೈನ್. ಕೋಲು ನಮ್ಮನೇನಾ? ಏನೋ ನಿನ್ನ ಮೊಬೈಲ್. ಎಂಚ ಎಂಚ ಅಡೆ ಒಟ್ಟು ಎತ್ತುನು. 4 ಗಂಟೆ ಆಯ್ತು ಮೊಬೈಲ್ ಪೂರ ಆಯ್ತು ಇಪ್ಪುನ್ನೇ. ಮೋನೆ ಮೋನೆ ಎಂಚ అంటే బలత పెరిగి. ಪಾಪ ಅಶ್ವತ್ ಮೋನೆ ಕಾಣಿಸದು ಒತ್ತಿ. ಪಾಪ ಬಡಲ ಒಂದುಂಡು. ಬೆಳಗ್ಗೆ ಒಂಜಿ ಕಾಲೇ ಚಾ ಬರ್ತಾ. ಆ ಓಡಿ ನಾನು ನನ್ನ ಮನಸ್ಸು ತಿಕ್ಕಿ. ಬೆಚ್ಚ ನೀರು ಮಲ್ತು ಮಲ್ತು ಕೊರೊಂದು ಇರ್ತದೆ. ವ್ಯವಸ್ಥೆ ಫುಲ್ ವ್ಯವಸ್ಥೆ. ಶರ್ಟ್ ಕೊಡ್ದೆ ರಡ್ಡೆ ಬಟನ್. ನಮಸ್ತೆ. ವಿಡಿಯೋ ಅಂತ ಮೊಬೈಲ್. ಅಲ್ಲೇ ಇದು ಯಾರ ಇದು ನೀಲ ಇದು ಇವ ಯಾರು? ಇಡುತ್ತಿಲ್ಲಿ. ಪೂಜೆ ಅಲ್ಲ ಸತ್ಯ ಪೂಜೆ ಒಂದು ಆನೆ ಆನೆ ತೂವರ ನೀರಿಗೆ ತುದೆ. ಬಿರ್ವಾ ಯೂಟ್ಯೂಬರ್. ವಿಡಿಯೋ. ಜಾಸ್ತಿ. ಬ್ರೋ. ಫುಲ್ ಬೇಗಾರ್ದಿತ್ತೇನೆ. ಕೊಟ್ಟಿಯೂರ ಯಾತ್ರೆ ನಮ್ಮ ನಾಡು ಇನ್ನಿಕ್ಕಿ ಪೊದು ಬತ್ತ. ನಮ್ಮ ಪ್ರಶಾಂತ್ ರೂಮ್ ಬೆಂಟ್ ಬೇರೆ ಆಯೋಜನೆ ಮಂತದ್ದು. ಪ್ರಶಾಂತ್ ವಿಟ್ಲ ಬೇರೆ ಒಟ್ಟಿಗೆ ಮಾರ್ಗದರ್ಶನ ಮಾರ್ಗದರ್ಶನ ಆರು ಪೋದಿತ್ತಿ ಪೋಸಿರ್ತೆ ಅಂತ. ಈ ಸರ್ತಿ ನಮ್ಮಲ್ಲೇ ತುಂಬ ಬೇರೆ ಒರ್ಮ ಜನನೇ ಇಂದ ಪೋದು ಬತ್ತ. ನಮ್ಮ ಜವನ್ ಇರುವಲ್ಲ ಪಿರಾಡು ಬಾರಿ ಖುಷಿ ಆಂಡ್. ರಡ್ಡು ಸುದ್ದಿ ಉಂಟು. ಒಂಜಿ ಅಂಚಿಡ್ದು ಬರ್ತದೆ. ಹನ್ನೊಂದು ಹ್ಞೂ ಅಲ್ಲೇ ಬರ್ನಾಗ ವರ್ಸಲ ದಿಕ್ಕು ನಿಂಗ್ಲಿಗೆ. ಸುದ್ದಾಯ. ಶುದ್ಧಾಯ ಖುಷಿ ಸೆಕೆಕ್. ತಂಪಾಣು ತಂಪಾಣು ತೆಂಗಿ. ಫೈನಲಿ 4 ಗಂಟೆಗೆ ನಮಕ್ ಒಣಸ್ ಓ ಪಂಡ ಒಣಸ ಒಣಸ್ ಲಕ್ಕನೆ ಟೊಮೆಟೊ ಬಾತ್ ತಿಕ್ಕ ನಮಕ್ 4 ಗಂಟೆಗೆ. ರೈಸ್ ಒಲ್ಲ ತಿಕ್ಕಿಚಿ ರೆಡಿ ಉಂಡು. ಬಾರಿ ಸೂಪರ್ ಉಂಡು, ಸೂಪರ್. ಇರೇ ಬಡ ಪೂಜಾ ಬಡ ಪೂಜಾ ಜೋರು ಡಬ್ಬು ನೀకు ಒಣಸ್ಸು ಮಂತ್ರಿ ಫುಲ್ಲಡೆ ಯಾನ ಫುಲ್ಲಾಗಿ ಹೇಳ್ತೀನಿ എന്നവൻ വീഡിയോ പറഞ്ഞിട്ടുണ്ടാണ്. ಗಂಟೆ ಒರ್ಂ ಪತ್ತ ಒಂದು ಬತ್ತನು ಕಣ್ಣೂರು ಸ್ಟೇಷನ್ 10 ಗಂಟೆ ಆಂಡ್. ಕಣ್ಣೂರು ಸ್ಟೇಷನ್ ವೇಟಿಂಗ್ ಲಿಸ್ಟ್ ವೇಟಿಂಗ್ ಉಲ್ಲ ಎಂಕುಲು. ನಾ 10 ತಾರೀಕು ಟ್ರೈನ್ ಪಂತೇರು. ಈ ಸರ್ತಿ ಫಸ್ಟ್ ಟೈಮ್ ಎಂಕುಲು ವಂದೇ ಭಾರತ್ ಟ್ರೈನ್ ಎಂಕುಲು ಪೋನುಲ್ಲ. ಒರಿಯಕ ಟಿಕೆಟ್ ಏತ್ 490 ಟಿಕೆಟ್. ಕಾಂಡೆ ಬನ್ನಾಗ ಜನರಲ್ ಪೋತಿನಿ ಎಂಕುಲು. ಐಕ್ ಟಿಕೆಟ್ ಏತಿತ್ತೀನಿ ಖಾಲಿ 75 ರೂಪಾಯಿ ಅಂತ. ಅಲ್ಪ ಜೈದ್ ಇರ್ತದೆ. ನಮ್ಮ ಚಮನ ಅಲ್ಪ ಒಲ್ಲೇರು. ನಮ್ಮ ವೇಟಿಂಗ್ ಉಲ್ಲ. ಏತ್ ಗಂಟೆಗೆ ಬರ್ಪುಂಡು ಗೊತ್ತಿಜ್ಜಿ. ಪತ್ತರ ಬಂತೇರು ಡಿಲೇ ಅಂತ ಬಂದಿರುತ್ತೆ ತೂವೊಡು. ಚಾರ್ಜ್ ಖಾಲಿ ಆತಂಡು, ಚಾರ್ಜ್ ಖಾಲಿ ಆತಂಡು ಅಂತ. ಚಾರ್ಜ್ ಇದು ಚಾರ್ಜ್ ಆಗಿದೆ. ಸ್ವಿಚ್ ಹಾಕಡ್ದ ವ್ಯವಸ್ಥೆ ಮುಲ್ಪ ಉಂಡು ತುಲೆ. ಎಸ್. Kannur railway station waiting for Vande Bharat ಟ್ರೈನಿಗೆ. ವಂದೇ ಭಾರತ್, ವಂದೇ ಭಾರತ್ ಬರ್ತದೆ ಪೋದಿಲ್ಲ ಗಾಯ್ಸ್, ಬರ್ತದೆ ಪೋದಿಲ್ಲ ಗಾಯ್ಸ್. ಫಸ್ಟ್ ಟೈಮ್ ಪೋಪುನಿ ಗಾಯ್ಸ್. ಅಂತ ಇಂತು ಏತ್ ಗಂಟೆ ಅನ್ನು ಮಾರ್ರೆ. ಪತ್ತರ ಕರಿನ ಅದು ಪತ್ತೊಂದು ಗಂಟೆ ಒಂದು ಬತ್ತ ಎಂಕುಲು ಬತ್ತ ಇದೆ. 44 ಟು 41 ನಾವು 40 ಅದೇ ಪಿರೋದ 35 ಸೀಟ್ ಫಸ್ಟ್ ತಗೊಂಡು ಮೂಲ ಅಂದಿ ಮೂಲಿ. ಅದೇ ಬಿರೋಡ್ ಬರ್ತಲಿಕ್ಕೆ ಬರ್ತಲಿ ಬಂದಿರ ಯಾಲ್ನ ದರ್ಶನ ಬಂದಿಲ್ಲ ಪಿರೋಡು. ಬೋ ಎ ಸಿ. ರೈಸ್ ಭತ್ತ. ಫೈನಲಿ ಎಂಕುಲು ಒಂದೇ ಭಾರತ್, ಒಂದೇ ಭಾರತ್, ನಮ್ಮ ಭತ್ತ. ಮೋದಿನವರ ಕನಸಿನ ಭಾರತ, ಒಂದೇ ಭಾರತ್ ರೈಲಿನಲ್ಲಿ ಪಯಣ. ಪಯಣ. ಕಣ್ಣೂರು ಬಿದಾಡಿ ಎಂಕುಲು ಗಂಟೆ ಮತ್ತೊಂಜಿ ಗಂಟೆ ಉಂಡು. ಏಪ ಬೈದ ಒಂಜಿ ಟ್ರೈನ್ ಮಿಸ್ ಆಯ್ತು. ಈಗ 490 ಕೊರ್ ಒಂದೇ ಭಾರತ್ ಬತ್ತ ಕುಸ್ಯ ಅಂಡ್ ಅಣ್ಣ 12 ಗಂಟೆ 12 ಆಂಡ್ ಹತ್ತರ 12.5 ಗಂಟೆ. ದಕ್ಕುನೇನಾ ದಕ್ಕುನ ಅತ್ತಿ ಮೂಲ ಒಂದು ಆಪುಂಡು. ಹಾಂ, ಅಲ್ಲಿ ನೋಡಾಪಿನ ಪೂರ ಗಂಟೆ 12.5. ಲೋಡ್ ಮಾಡ್ತಿದ್ದೀನಿ. ಒಳ್ಳಿರಿದ್ದಾನೆ ನೈಟ್. ಕೊಟ್ಟಿಯೂರು ಯಾತ್ರೆ ಇಡೀ ಸ್ಟೇಟ್ ಬ್ಯಾಂಕ್ ನಮ್ಮ ರೈಲ್ವೆ ಸ್ಟೇಷನ್ ಬತ್ತಿತ್ತೀಯ. ಕೊಟ್ಟಿಯೂರುದ ಪ್ರಸಾದ ಕೋಡೆ ಪೋಯಿನಿ ನೀ ಪ್ರಸಾದ ಬತ್ತಂತುಲೆ. ಕೀ ಪಾಯಸ ಪ್ರಸಾದ ಇತ್ತೆ ಓಪನ್ ಮಂತೀನಿ ಕೊಟ್ಟಿಯೂರುದ. ಕೋಡೆ 6 ಗಂಟೆಗೆ ಪೋತ, ರಾತ್ರಿ 12 ಗಂಟೆಗೆ ರೂಮ್ ಬೈದ. ರೂಮ್ ಬತ್ತದ ಇನಿ ಇತ್ತ ಇಲ್ಲಡೆ ಹತ್ತೀನಿ. ಅಪ್ಪ ಉಂಡು ಅಪ್ಪ ಪ್ರಸಾದ ಕಟ್ಟು ತುಲೆ. ತಿರುವನಂತಪುರಂ ಶ್ರೀ ಕೊಟ್ಟಿಯೂರು ದೇವಸ್ವಾಮಿ ತಿರುವನಂತಪುರಂ ಅದೇ ಒಂಜಿ ಚರ್ಮುರದ ಪ್ಯಾಕೆಟ್ ಬೆತ್ತ ಕುರ್ಲಾರ್ದ ಪ್ಯಾಕೆಟ್ ಪತ್ತ ಇದೆ ಅಪ್ಪ ತುಲೆ. ಕೊಟ್ಟಿಯೂರುಡು ನಮಕ್ ತಿಕ್ಕಿನಂಚಿನ ಪ್ರಸಾದ ಅಪ್ಪ ಕ ಉಂದು. ಅಂತೂ ಇಂತೂ ನಮ್ಮ ಕೊಟ್ಟಿಯೂರುಗು ಪೂರ ಪೋದು ಬಾರಿ ಪೊರ್ಲುಡು ದೈವನ ದರ್ಶನ ಆದ್ ನಮ್ಮ ಒಟ್ಟಿಗೆ ಒಂಜಿ ಫೋಟೋಸ್ ಪೂರ ದೆತ್ತುದು ಬಾರಿ ಪೊರ್ಲುಡು ದೇವರ ದರ್ಶನ ಆದ್ ಬತ್ತ. ಅಂಚನೆ ಏರ್ ಪೂರ ಎನ್ನ ಚಾನಲ್ ವೀಡಿಯೋಸ್ ತೂಯೆರ್, ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ವೀಡಿಯೋ ಶೇರ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. Tata, bye bye, take care. ತಿಕ್ಕುಗ ನೆಕ್ಸ್ಟ್ ದ ವೀಡಿಯೋಡು. ಆಯ್ನಾತ್ ಸಪೋರ್ಟ್ ಮನ್ಪುಲೆ. ಯೂಟ್ಯೂಬ್ ಪಾಡ್ನಂಚಿನ ಈ ಒಂಜಿ ವೀಡಿಯೋ ಸಪೋರ್ಟ್ ಮಂತುದು, ಸಬ್ಸ್ಕ್ರೈಬ್ ಮಂತುದು, ಶೇರ್ ಮನ್ಪುಲೆ. ತಿಕ್ಕುಗ, tata, bye bye, take care.